ನಮಸ್ತೆ ಮಾತೆರೆಗ್ಲ, ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲ ಸ್ವಾಗತ. ತುಲೆ ನಮ್ಮ ಇನಿ ಅಂಚನ್ಗ್ ಪೋತ. ದಾನೆ ಪಂಡ ಎಂಕ್ ಒಂಜಿ ಸಿಂಪಲ್ ಆದ್ ಒಂಜಿ ಸಾರಿಲ ಟಾಪ್ಲ ದೆಪ್ಪುಗ ಅಂದ್ ಪೋಯಿನಿ. ಅಲ್ಪ ಎಂಕ್ ಒಂಜಿ ಸಿಂಪಲ್ ಟಾಪ್ಲ ಸಾರಿಲ ದೆತ್ತುದಾದ್ ಜೀನ್ಸ್ ಪ್ಯಾಂಟ್ ತೂಕ ಅಂದ್ ಪೋಯ ಎನ್ನ ಹಸ್ಬೆಂಡ್ಗ್. ದಾನೆ ಪಂಡ ಆರ್ ಎಂಕುಲು ಡ್ರೆಸ್ ರಡ್ಡ್ ಮೂಜಿ ಸರ್ತಿ ದೆತ್ತಂಡಲ ಆರ್ ಒರಲ ದೆಪ್ಪುನಿ, ಕಡಿಮೆ ದೆಪ್ಪುನಿ ಆರ್. ಅಂಚ ಅಂಚ ಎನ್ನ ಮಗನ್ಲ ಲೆತೊಂದು ಪೋದಿತ್ತೇನೆ. ಅಂಚ ಆಯೆಗ್ ಐತ ಸೈಜ್ ಪೂರ ಗೊತ್ತುಂಡತೆ. ಅಂಚ ದೆತ್ತೊಂದುಲ್ಲ ಜೀನ್ಸ್ ಪ್ಯಾಂಟ್. ತೂಲೆ, ತೂವೊಂದುಲ್ಲ. ತೂದು ಒಂಜಿ ಸೆಲೆಕ್ಷನ್ ಆಂಡ್. ಅಂಚ ಐನ್ ಪತ್ತೊಂದು ಬತ್ತ, ಅರೆಗೊಂಜಿ ಸರ್ಪ್ರೈಸ್ ಕೊರ್ಕ ಅಂದನ್ನು. ತುಲೆ, ಯಾನ್ ಕಂತಿನ ಡ್ರೆಸ್ ಪೂರ ನಿಗ್ಲೆಡೊರ ತೋಜ್ಪಾಗ ಅಂದ್. ಒಂಜಿ ಸಾರಿ, ಬ್ಲೂ ಕಲರ್. ಒಂಜಿ ಎಂಕ್ ಇಷ್ಟ ಆಂಡ್, ಅಂಚ ದೆತ್ತೀನಿ. ಅಂಚ ಗೋಲ್ಡ್ ಅರು, ಬ್ಲೂ ಕಲರ್. ಯಾನ್ ಖಾಲಿ ಸಾರಿಲ ಒಂಜಿ ಟಾಪ್ಲ ದೆಪ್ಪಂದ್ ಪೋತೀನಿ. ಬೊಕ್ಕ ಒಂಜಿ ಜೀನ್ಸ್ ಪ್ಯಾಂಟ್. ದಾಯೆ ಪಂಡ ಎನ್ನ ಹಸ್ಬೆಂಡ್ ಎಂಚಿನ ಎಂಕ್ ಬೊರ್ಚಿ, ಉಂಡು ಉಂಡು ಅಂದ್ ಪನ್ಪೆರ್. ಐಕ್ ಯಾನ್ ಒಂಜಿ ಸರ್ಪ್ರೈಸ್ ಅಂದ್ ದೆತ್ತೀನಿ. ಎಂಚ ಉಂಡು ಪನ್ಪೆರ್ ಗೊತ್ತಿಜ್ಜಿ. ತೂಲೆ, ಒಂಜಿ ಪ್ಯಾಂಟ್ ಜೀನ್ಸ್. ಬೊಕ್ಕ ರಡ್ಡ್ ನೈಟಿ, ಇಲ್ಲಲ್ ಪಾಡ್ಯೆರೆ ಆಪುಂಡತೆ ಅಂಚ. ಬೊಕ್ಕ ಅಂದ್ ಎನ್ನ ಮಗಕ್ ಉಂದು ಟಿ ಶರ್ಟ್ ಪ್ಯಾಂಟ್ ಪೂರ ಆನ್ಲೈನ್ ಆರ್ಡರ್ ಮಂತುದಿನಿ ಆಯಗ್. ಅಂಚ ಒಂಜಿ ಟಿ ಶರ್ಟ್ ಇಪ್ಪಡ್ ಅಂದ್. ಉಂದೊಂಜಿ ಟಾಪ್, ತೂಲೆ, ಲಾಂಗ್ ಟಾಪ್. ಈತೆ ಇನ್ನಿತ ಶಾಪಿಂಗ್ ಎನ್ನ. ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತೊಂದುಲ್ಲೆ. ಕೋಡೆ ಬಯ್ಯಾತ ನಮ್ಮನಲ್ತ್ ಬನ್ನಗ. ಅಂಚ ಇನಿತೆ ಕಜ್ಪುದಾನಿಕ್ ಕಾತು ಕುಲೋಂದಿನಿ. ಎನ್ನ ಹಸ್ಬೆಂಡ್ ಬಂಡೀರ್ ಕಾಂಡೆ ಪೋನಾಗ ಮೀನ್ದಲ ದೆತೊನುಂದು. ಮೀನ್ ಇತ್ನೆಟಲ ಬರ್ಪುನ ತೋಜಿ, ಕಾತು ಕಾತು ಸಾಕಂಡು. ಅಂಚ ಕೋಡೆ ಕನೈದಿನ ಒಂಜಿ ಮೂಜಿ ತೆತ್ತಿ ಒರಿದುಂಡು. ಅಂಚ ಐಂದಾಲ ಬೊರ್ಜಿ ಮನ್ಪೊಡತೆ, ಎನ್ನ ಜೋಕ್ಲೆಗ್ಲ ಇಂಕ್ಲ ಯಾವು ಮಧ್ಯಾಹ್ನ ಆಗುಂದು. ಕೋಡೆ ಕಶ್ ಮನ್ಪೆರೆ ಪಂಡ ಇಲ್ಲರ್ದು ಒಂತೆ ಕಶ್ಪತೊಂದು ಬತ್ತಿತ್ತೆ. ಅಂಚ ಬೊಕ ರಾತ್ರೆಡ್ ಒಂತೆ ಬುರ್ಜಿ ಮಂತ. ಅಂಚ ಕಜಿಪು ಇನಿ ಇಜ್ಜಿ. ಇದು ತುಂಡ ಐನ್ ಸುಧಾರಿದೊಲಿ ಮಲ್ಲೆಜ್ಜಿ. ಇತ್ತೆ ಬಯ್ಯಡ್ ನಮಕ್ ಒಂಜಿ ಫಂಕ್ಷನ್ ಪೋಯೆರೆ ಉಂಡು. ಬೇರ್ನ ಚಿಕ್ಕಪ್ಪನಲ್ಪ ಇನಿ ಕೋಲ ಉಂಡು. ಅಂಚ ಪೋಡು. ಬರ್ಸದ ತೂನಗ ಎಂಕ್ ಪೋಪುನ ಬೊರ್ಚಿಂದ ಆಪುಂಡು. ಆತ್ ಒರ ಒರ ಗಾಳಿ ಬರ್ಸ ಬರ್ಪುಂಡತೆ. ಅಂಚ ಬರ್ಸ ಇಜ್ಜಿಂಡ ಪೋಡು, ಇಜ್ಜಿಂಡ ಎನ್ನ ಹಸ್ಬೆಂಡ್ ಒರಿಯೆ ಪೋವೆರ್. ಅಂಚ ಓಲಿಪ್ಪುನಕ್ಲು ಓಲಿಪ್ಪು ಅತುಲೆ. ಇನಿ ಇತ್ತೆ ನಮ್ಮ ಸುಬ್ರಹ್ಮಣ್ಯ ಪೋಡಿತ್ತುಂಡು, ಬಾಲ್ಯದೊಂಜಿ ಕುಜಲ್ ದೆಪ್ಪಾಯೆರೆ ಅಂದ್. ಆಯಿಜಿ ಅವು. ಪಂಡ ಬೇರ್ನ ಫ್ಯಾಮಿಲಿಡ್ ಒಂಜಿ ಡೆತ್ ಆಯೆರ್. ಅಂಚ ಪೋಯೆರೆ ಆಪುಜತೆ. ಅಂಚ ಇನಿತೆ ಕೋಲದಡೆ ಪೋಂಡಲ ದೂರಡ್ದು ದೂರನೆ ಉಂತೊಡತೆ. ಅಂಡ ಫ್ಯಾಮಿಲಿ ಫಂಕ್ಷನ್ ಲೆಪ್ಪುನಗ ಒಂಜಿ ಪೋಯಿಜಿನ ಸರಿ ಆಪುಜತೆ. ಐಕಾರ್ ಎಂಕ್ಲೆನ್ ಬರ್ರೆ ಪನ್ಪುಂಡು. ಒಂಜಿ ಪ್ರಸಾದ ಆಂಡಲ ದೆತೊನೊಲಿತ. ಅಂಚ ತೂವೊಡು ಎಂಚಿನ ಮಾತ ಆಪುಂಡು ಉಂದು. ಇಜ್ಜಿಂಡ ಮಗನ್ ಲೆತೊಂದು ಪೋವೆರ್. ತೂಕ, ಎಂಚ ಆಪುಂಡು ತೂಕ ಬಯ್ಯಡ್. ತೂಲೆ, ಉಂದು ನಮ್ಮ ನಮಕ್ ಮಾತ ನೆಟೆ ನೀರ್ ಬರ್ಪುನ ಪಂಪುದ. ಐಕ್ ಪೈಪು ಪಾಡೊಂದುಲ್ಲೆರ್. ಒರ ಪಂಡ ಪೂರ ದೆತ್ತೆರ್ ಐತ ಪೈಪುನು ಪೂರ. ಕುಡ ಫಿಕ್ಸ್ ಮಂತೊಂದುಲ್ಲೆರ್. ಐತ ಪೈಪುನು ಒಂಜಿ ರಾಟೆದ ಲೆಕ ಉಂಡು, ಐಕ್ ತಿಕ್ಕವೆರ್. ತಿಕ್ಕದ್ ಐನ್ ಮಿತ್ತ್ ಕೊನೊದು ಕುಡ ತಿರ್ತುಗು ಫಿಕ್ಸ್ ಮನ್ಪುನಿ ಅವು. ಬೋರ್ ದೆಪ್ಪುನಗ ಮಾತ ತೂಯೆರೆ ಖುಷಿ ಆಪುಂಡು. ಉಂದು ಬೋರ್ ದೆತ್ತುದು ಸಮಯ ಆಂಡ್. ಆಂಡ ಐತ ಐತ ಪೈಪುನು ದೆತ್ತುದು ಬೇತೆನೆ ಕುಡ ರೀಫಿಕ್ಸ್ ಫಿಟ್ ಮಂತುಲೆಕ ಒರ ಫಿಕ್ಸ್ ಮನ್ಪುನಿ. ತೂಲೆ, ಮಿತ್ತ್ ಪೋಪುಂಡು ಆ ಪೈಪು. ಐನ್ ಬೊಕ ಕುಡ ತಿರ್ತುಗು ತಿಕ್ಕವುಂಡು. ತೂಲೆ, ಎನ್ನ ಹಸ್ಬೆಂಡ್ಲ ಪೋಪೆರ್ ಈ ಪಂಪುದ ಮಾತ ಬೇಲೆಗ್. ಅವು ಬಲ್ಲುಡು ಒಯ್ಪುನೆಲೆ, ಈ ಮೇರ್ದ್ ಬಲ್ಲುಡು ಒಯ್ತುದು ಕುಡ ತಿರ್ತುಗು ತಿಕ್ಕವುನಿ. ಅಲೆ, ಅಂಚ ಫಿಕ್ಸ್ ಮಂತ್ ಕುಡ ತಿರ್ತುಗು ಪಾಡ್ನೆ. ತೂಲೆ, ನಮಕ್ ಮಾತ ನೀರ ಇತ್ತನೆ ನೆಟೆ ಪೂರೆರೆಗ್ಲ. ತೂಲೆ, ತೆತ್ತಿ ಬುರ್ಜಿ ಕ್ಯಾನ್ಸಲ್ ಆಂಡ್. ದಾನೆ ಪಂಡೆ ಯಾನ್ ಇಂಬೆರೆಡ ಪಂಡೆ ಕಚ್ಪು ದಾಲಜಿ ಮೀನ್ ಬೈಜಿ ಅಂತ. ಅಂಚ Beach ರೋಡ್ಗೆ ಬರ್ರೆ ಇತ್ತು ಅಂಚ ಬೂತಾಯಿ ಪತ್ತೊಂದು ಬರ್ತಿರ್ತಲೆ ಬಾರಿ ಫಿಶ್ ಉಂಡು ಬೂತಾಯಿ. ನಿನ್ನೊಂಜಿ ತಡೆಗೆ ಒಂಜಿ ಪುಡಿ ಮಿಂಚು ಮನ್ಪುಗ ಅಂದು. ಇಂಚಿನ ಮಲ್ಲ ಬೂತಾಯಿದ ಅವಸ್ಥೆದಾದ ಪಂಡ ಪಿರ ಬೀಲೊಂಡತೆ ಒಂಥರ ಉಂದು ಆಯ್ಲೆಕ ಬುಡ್ಲೆಕ ಆಪುಂಡು. ಅವು ಐಕ್ ತಾರಾಯಿ ಪಾಡ್ನ ಎಡ್ಡೆ ಆಪುಜಿ. ಐಕ್ ನೆನ್ ಪುಳಿ ಮಿಂಚೆ ಮನ್ಪುಗ ಅಂದು. ತುಲೆ ಬೂತಾಯಿ ಮಂತದಾಂಡು. ಬೂತಾಯಿ ಮಾತ್ರ ಮಸ್ತ್ ಪುರಳುಂಡು. ಐಕ್ಯಾನ್ ಪುರಲು ಬರಂದಿಲೆಕ ಒಂಜಿ ನಿಕ್ಲೆ ಟಿಪ್ಸ್ ಪನ್ಪೆ ತುಲೆ. ಚೂರು ಮಂಜಲ್ ಇಂಚ ಪಾಡೋಡು ಬೊಕ್ಕ ಚೂರು ಇಂಚ ತಾರೆದೆಣ್ಣೆ ಮೈಪೊಡು. ಒಂತೆ ಉಂಡು ನೆನ್ನುಂಡತೆ ಪೂರ ಬೆರಸೋಡು ಇಂಚ ಚೂರುಡೆ. ಈ ಮಂಜಲ್ ಈ ಬೂತಾಯಿದ ಪುರಲನು ಪೂರ ಒಯ್ಪುಂಡು ಗೊತ್ತಂಡೆ. ಅಪಗ ನಮಕ್ ಕಚ್ಪುಡ ಆತು ಪುರಲ ಆಪುಜಿ. ಬೊಕ್ಕ ನಮ ಕಚ್ಪು ಮನ್ಪುನಗ ನೆನ್ ಲುಂಬುದು ಕಚ್ಪುಗು ಪಾಡ್ನಾಂಡ್. ಯಾನ್ ಅಂಚೆನೆ ಮನ್ಪುನಿ. ಬೂತಾಯಿ ತುಲೆ ನಮ್ಮ ಶರೀರ ಗೆಡ್ಡೆ ತಿನಂದೆ ಉಪಾಯ ಇಜ್ಜಿ. ದಾನೆ ಪಂಡ ನೆತ್ತೆರ್ದ ಅಂಶ ಐಕ್ ನೆಕ್ ಪೂರ ಎಕ್ಲೆ ಎಡ್ಡೆ ಆತೆ ಪುರಲುಲ ಉಂಡು. ಅಂಚ ಇಂಚಿನ ಬೂತಾಯಿ ಮಸ್ತ್ ಪುರಲು ಮಲ್ಲ ಬೂತಾಯಿ ಐಕ್ ಇಂಚ ಮನ್ಪುಲೆ ಏಪಲ ಕಶ್ ಮನ್ಪುನಗ ಪುರಲು ಕಮ್ಮಿ ಆಪುಂಡು. ತುಲೆನ ಬೂತಾಯಿದ ಕಚ್ಪು ಕೊದಿಯೊಂದುಂಡು. ತುಲೆ ನಾನು ರೆಡ್ ರೆಡ್ ವನಸ್ ಮನ್ಪುಗ ಅಂದು. ತುಲೆ ಎಂಕಲ್ ನೆಕ್ಕ ಪಿಂಕ್ ಪಿಂಕ್ ಚಪ್ಪಲ್ ಅಂಚಿಂಚ ಅಂಚಿಂಚಿ ಪೋಂದು. ತುಲೆ ಬಾರಿ ಖುಷಿ ಆತಂದು ತುಲೆ. ಬಲೆ ಬಲೆ ಬರ್ಸ ಬರ್ಪುನ ಅಂದಾಜಿ ತುಲೆ ಗೈಸ್. ಬರ್ಸ ಮೋಡ ಪಾಡ್ದನಿ ಎಂಕಲ್ ಬೈಯಡಿನಿ ಫಂಕ್ಷನ್ ಉಂಡು ಪಂಡೆತೆ ಕಡೆ ಪೋಪು ಲೆಕ್ಕನೆ ಚಾಂಡ ಇಂಚ ಪೋಪುನಿ. ತುಲೆ ಟಾಂಕಿದ ಮಿತ್ತೊಂಜಿ ನವಿಲ್ ಗುಲ್ದಿನ್ ತುಲೆಗೆ ಮಿತ್ತು ಗುಲ್ದನ್ ತುಲೆ. ತುಲೆ ನಮ್ಮೂರ್ದ ಬಸ್ ಎಲ್ಲ ಪೋಂಡು ಗೌರ್ಮೆಂಟ್ ಬಸ್. ತುಲೆ ರೆಡ್ ಕುಕ್ಕು ತಿಕ್ಕಂಡ ಅಲ್ಪ ಗಾಳಿಗೆ ಬೂರ್ನಿಗೆ ಎತ್ತಿದ ಒಂಜಿ ಒಂದು ಕಟ್ಟ ನಾನದ ಪರಂದದ ನಾಂದದ ಒಂದು ದೆತ್ತಿನ ಏತು ಉಂಡೈಟ್ ಅಮೇತ ಮರಟ್. ತುಲೆ ಕುಕ್ಕು ಕಟ್ ಮಂತ್ ತಿಂದಲಾಂಡು. ದುಂಬು ಎಲ್ಲಿ ಉಪ್ಪುನಗ ಎಂಕುಲು ಇಂಚ ಕೊರಂಟೆ ತಿನ್ನಾಗ ಇಂಚ ದಕ್ಕದು ಎನ್ನ ಮೆಗ್ದಿನ ಲೆಪ್ಪುನಿ ಯಾನು ಇಂಚ ತಿಂದು ಅಳ್ದ ಕಾಲು ಓ ಪನ್ಪಲ್ಲತಿ ಅಲ್ಲ ಕೊರಂಟದ ಬೆರಿಯ ಪೋಂದು ಅನ್ಪುನಿ. ಅವು ಪೂರ ಇಲ್ಲಿ ಪೂರ ಬಾರಿ ಖುಷಿ ಇತ್ತೆ ಪಂಡುಂಡ ಜೋಕ್ಲೆ ಇರ್ವೇರು ಅಂಚ. ಮತ್ತೆ ಜೋಕ್ಲೆ ಗೊತ್ತುಲೆಜಿ ಕೊರಂಟೆ ತಿಂದದು ನಮ್ಮ ಲೆಕ್ಕ ಖಾಲಿ ಅಮೇತೆ ಮೇತೆ ತಿನ್ಪೇರು ಆಂಡಾಡಿ ఒక ಕೊರಂಟು ಪೂರ ಗೀತು ಗೊತ್ತಿಜ್ಜಕ್ಲೆ. ಕುಕ್ಕುದಡಿ ರುಚಿ ಇಪ್ಪು ನೆಟ್ಟೆ ಬರ್ಸ ಬಂಡದು ಪಿದಾಡ್ನೆ ಬರ್ಚ ಪಿದಾಡ್ನೆ ಬರ್ಚ ಬಂಡದು ಪಿದಾಡಿಯ ಇತ್ತೆ ನನ್ನ ಪೋಯಿ ಇಂದ ಬರ್ಸ ಆತು ಬರ್ಪುಜಿ ಅಂಚ. ನನ ಅವ್ಲು ಪೋದು ಇಂಚಿನ ಮಾತ ಆಪುಂಡು ಎಲ್ಲೆದ ವೀಡಿಯೋ ತೂಕ. ಇನಿತ ವಿಡಿಯೋ ಇತ್ತೆ. ಇನಿತ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.